ನಮಸ್ಕಾರ, ಯಾನು ದಯಾನಂದ ಕತ್ತಲ್ ಸರ್. ಬಂದುಳೆ ಬಾರಿ ವಿಶೇಷವಾದ ಸಂಪುಲ್ಲ ಜಾಗೆ, ವೈಪುಲ್ಲ ಸೀಮೆ, ನೀರುಗಲ ನಿರೆಲುಗಲ ಇನೈತಿನಂಚಿತ್ತೆ ನಮ್ಮ ತುಳುವ ನೆಲ. ಈ ನೆಲಟ್ ಬದುಕುನಂಚಿತ್ತಿನ ತುಳುವೆರು ಮೆತ್ತೆನ ಮನಸ್ಸದಕುಳು. ನಮಕ್ ಬಾರಿ ವಿಶೇಷವಾಯಿನಂಚಿತ್ತಿನ ಆರಾಧನಾ ಪದ್ಧತಿ, ಅವು ದೈವಾರಾಧನಾ ಪದ್ಧತಿ, ಸತ್ಯಾರಾಧನಾ ಪದ್ಧತಿ. ಅಂಚಿತ್ತಿನ ತುಳುವ ನೆಲಟ್ ನಮ ಏರೆನ ಆರಾಧನೆ ಮಲ್ತೊಂದುಳ್ಳ, ಏರೆನ ಉಪಾಸನೆ ಮಲ್ತೊಂದುಳ್ಳ ಒಂದು ಬಾರಿ ವಿಶೇಷವಾದ ನಮ್ಮ ಹೊಸ ಪೀಳಿಗೆಗೆ ತಿರಿಯುಡಾಯಿನಂಚಿತ್ತನ ವಿಚಾರ. ಸರಿ ಆಲೋಚನೆ ಮಲ್ಪಲೆ. ನಮ್ಮವುಲು ಇತ್ತೆ ಏತೆ ದೇವಸ್ಥಾನ ಇಪ್ಪಡು, ದೈವಸ್ಥಾನ ಇಪ್ಪಡು, ಮಠ ಮಂದಿರ ಗುಡಿ ಗೋಪುರಲು ಇಪ್ಪಡು. ಆಂಡ ನಮ್ಮ ಮೂಲಭೂತವಾದ ಏರೇನ ಪೂರ ಆರಾಧನೆ ಮಲ್ತೊನಡು ನೆತ್ತ ಬಗ್ಗೆ ನಂಗೆ ತೆರಿಯೋನಡು. ದಾದಂದ ಕೇಂಡ ತುಳುವೆರಿಗೆ ಮೂಲತವಾದ ಮೂಜಿ ಅಪ್ಪನಕುಲು. ಮೂಜಿ ಅಪ್ಪನಕುಲು ಪಂಡ ಎಂಚ ಎಂಚಂದ ಕೇಂಡ, ಒರಿ ನಾಗಪ್ಪೆ, ಒರಿ ಅಣ್ಣಪ್ಪೆ, ಒರಿ ತಿಮ್ಮಪ್ಪೆ. ನಾಗಪ್ಪೆ ಪಂಡ ಏರು? ನಾಗದೇವರು. ನಮಕ್ ಸರಳವಾದ ನಾಗದೇವರ್ನ ಆರಾಧನೆದ ಬಗೆಟ್ ಜ್ಞಾನ ಬೋಡು. ಎಂಚ ನಾಗಾರಾಧನೆ? ತುಳುವ ನೆಲಟ್ ಆದಿ ಕಾಲೊಡು ನಮ್ಮ ತುಳುವೆ ಈ ಪ್ರಕೃತಿನ ಒರಿಪೆರೆ ಬೋಡಾದ ಪೇಚಾಟ ಮಲ್ತೊಂದಿತ್ತೆ. ನಮ್ಮ ತುಳುವ ನೆಲ ಮೂಜಿ ಸುತ್ತ ನೀರು, ಮಧ್ಯದ ಭೂಪ್ರದೇಶ. ರಾಮೇಶ್ವರ ಗಡಿಡ್ದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿಡ್ದು ಅಂಕೋಲ ಗಡಿ, ಮುಡೈ ಘಟ್ಟ, ಪಡ್ಡಾಯಿ ಕಡಲು, ನೆತ್ತ ನಡುತ ಜಾಗಿನ ತುಳುವಪ್ಪೆನ ಉಡಲು. ಸರಿ ಆಲೋಚನೆ ಮಲ್ಪುಲೆ. ಓಲು ನೀರು ತಿರ್ಗೋಸುಡು ತಿರ್ಗುಂಡೋ ಅಲ್ಪ ಮಣ್ಣದ ಮಲ ಇಲಕ್ಕೊಂಡು ಇಂಚಿತ್ತಿನ ಮಣ್ಣು ಒಂದುದು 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 ಆಯಿನಂಚಿತ್ತಿನ ಮೆತ್ತೆನದ ಮಣ್ಣು ತುಳುವ ನೆಲ. ಐಕ್ ಸಂಸ್ಕೃತೋಡು ಪನ್ಪೇರು ಈ ನೆಲಕ್ಕೆ ತ್ರಿಗರ್ತ ಅಂತ. ಅಂಚಾಯಿ ನಡೆದವರ ಇಂಚಿತ್ತಿನ ಮೆತ್ತೆನದ ಮಣ್ಣು ರೈತನ ಮಿತ್ರೆ ಆಯಿನಂಚಿತ್ತಿನ ನಕ್ಕುರುಗು ತೆನಸಾಪುಂಡು. ನಕ್ಕುರು ತಿಂದುದು ಉಂದೆನು ಜೌಗು ಮಲ್ಪುಂಡು. ಜೌಗು ಮಲ್ತಿನಂಚಿತ್ತಿನ ಮಣ್ಣನ್ನು ಉದಲು ತಿನ್ಪುಂಡು. ಉದಲು ತಿಂದುದು ಪುಂಚ ಕಟ್ಟುಂಡು. ಈ ಉದಲು ಕಟ್ಟಿನಂಚಿತ್ತಿನ ಪುಂಚೊಡು ಮರಿ ಪರತೊಂದು ಬತ್ತದು ಸುಯಿಂತದು ಉದಲನ ಗಿಡಪುಂಡು, ತಾನು ಕುಲ್ಲುಂಡು. ಈ ಮಣ್ಣುಡು ಮನುಷ್ಯನ ಬದುಕುಗು ಕಬ್ಬಿನಂಚಿತ್ತಿನ ವಾತ ಪಿತ್ತ ಕಫ ಸಹಿತವಾಯಿನಂಚಿತ್ತಿನ ನೂತ್ತ ಎನ್ಮ ವಿಧತ ಸೀಕಿಗೆ ಸಾವಿರತ್ತ ಎನ್ಮ ವಿದೊರ್ದುಲ ಮಿಕ್ಕಿನಂಚಿತ್ತಿನ ದೈ ಬೂರು ಬಳ್ಳಿ ಮರತ ಕೋಪೆ ಈ ನೆಲಟ್ಟು ಉಂಡಾಪುಂಡು. ಅಂಚಿತ್ತಿನ ನೆಲ, ಈ ಪ್ರಕೃತಿ ಅಸಂಖ್ಯ ಸರೀಸೃಪೊಳೆಗುಂದು ಆಶ್ರಯ ಆಪುಂಡು, ಅಸಂಖ್ಯ ಪಕ್ಕಿ ಪರನೆಲೆಗುಂದೊಂಜಿ ನಿಲೆ ಆಪುಂಡು. ಅಂಚಿತ್ತಿನ ನೆಲಟ್ಟು ನರಮಾನಿ ಬರಿ ವಿಶೇಷವಾದ ಹಳೆ ಶಿಲಾಯುಗ ಪೋದು ಲೋಹಯುಗ ಬರ್ಪನ ಪರ್ವಕಾಲ ಕುಡರಿನ ನಾಡು ಪತ್ತಿನಂಚಿತ್ತಿನ ತುಳುವೆ ಈ ಮರಕ್ಲಿನ ಕಡ್ತದು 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 ತನಕ ಬದುಕೆರೆ ಬೋಡಾಪುನಂಚಿತ್ತನ ವ್ಯವಸ್ಥೆ. ಎಂಚ ಉಚ್ಚುಗು ಪುಂಚನೋ, ಕಕ್ಕೆಗೊಂಜಿ ಕಾರ್ಯೋ, ತನಕೊಂಜಿ ಪುರೆ ಬೋಡು ಪಂಡದು ಆಯ ಒಂಜಿ ಗುಡಿಚಿಲು ನಿರ್ಮಾಣ ಮಲ್ತದ ಬದುಕುನ ವ್ಯವಸ್ಥೆಗೆ ಪೋಪೆ. ಆಂಡ ನರಮಾನಿ ಬುಳೆ ಒಂದು ಬುಳೆ ಒಂದು ಪೋನಗ ಉಪ್ಪು ತಿನುಪು ನಾಯಿಗೆ ತೊಪ್ಪು ಬೋಡುಂದಾಸೆ, ತೊಪ್ಪು ತಿನುಪು ನಾಯಿಗೆ ನುಪ್ಪು ಬೋಡುಂದಾಸೆ, ನುಪ್ಪು ತಿನುಪು ನಾಯಿಗೆ ಬೆಪ್ಪು ಬೋಡುಂದಾಸೆ ಪಣಪುನಲ್ಕ ಆಸೆ ಅತಿಯಾಸೆ ಆ ಒಂದು ಪೋಪುಂಡು. ಆಯೆ ಅತಿಯಾದ ಮರಕ್ಕುలను ಕಡ್ತೊಂದು ಕಡ್ತೊಂದು ಪೋಪೆ. ಮನುಷ್ಯನ ಆ ಕಾಲಗಟ್ಟುಡೆ ಸೀಕಿಗೆ ಬೋಡಾಪುನಂಚಿತ್ತನ ಮರ್ದನ ನಾಡುನಂಚಿತ್ತಿನ ಅನಿವಾರ್ಯತೆ ಆ ತುಳುವಾಗಿತ್ತುಂಡು, ಆದಿಮ ತುಳುವಾಗಿತ್ತುಂಡು. ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ಉಂಡಾಯಿನಂಚಿತ್ತಿನ ಪ್ರತಿ ಒಂಜಿ ದೈ ಬೂರು ಬಳ್ಳಿ ಮರತ ಕೋಪೆಲೆಡು ಕಾಯರು ಕನಪಡೆ ರಡ್ಡೆನ ಬುಡ್ದು ಬೊಕ್ಕ ಮಾತೆತ್ತ ಕೊಡಿಕುಲ್ಲ ಕೆತ್ತೆಲ್ಲ ತನ್ನ ಸೀಕ್ ಸಂಕಡಗು ಮರ್ದು ಮೂಲಿಗೆ ಅದು ಒದಗದು ಬರ್ಪುಂಡು ಪಣಪುನಂಚಿತ್ತಿನ ಸತ್ಯ ತೆರಿಯೋನವೆ. ಆ ಸತ್ಯನು ತನ್ನ ಮಾತ ಬದುಕುಡು ಅನುಷ್ಠಾನ ಮಲ್ತೊಂದು ಪೋಪೆ. ಆ ಸಂದರ್ಭಡು ತನ್ನ ಬದುಕಿಗೆ ಬೋಡಾಪುನಂಚಿತ್ತಿನ ನಿರಲುಗಾಪುನಂಚಿತ್ತಿನ ಗುಡ್ಚಿಲು ಕಟ್ಟೆರೆ ಅತ್ತುಂಡ ತನ್ನ ಬೆನ್ನಿಗೆ ಬೋಡಾಪುನಂಚಿತ್ತಿನ ಜಾಗೆ ಮೂಲೋಲೆನ ಮಲ್ತೊಂದು ಪೋನಗ ವ್ಯಕ್ತಿ ಅತಿಯಾದ ಮರಕ್ಲಿನ ಕಡಪುನ ಸಂದರ್ಭಡು ಬುದ್ಧಿವಂತ ತುಳುವೆ ಉನೇನ ಕಡಪಡ ಕಡ್ತನಂದಂಡ ಪ್ರಕೃತಿ ನಾಶ ಆಪುಂಡು, ಮನುಷ್ಯನ ಸಿಕ್ಕ ಸಂಕಟಗು ಪೂರಕಾಪುನಂಚಿತ್ತಿನ ದೈಬೂರು ಬಳ್ಳಿ ಮರತ ಕೋಪೆದ ಒಟ್ಟಿಗೆ ಜೀವ ಸಂಕುಲಲೆಗೆ ಅವು ಸಮಸ್ಯೆ ಆಪುಂಡು ಪನ್ನಗ ಮೂರ್ಖ ತುಳುವೆ ಯಾನ ಕಡುಪೆ ನಿಕ್ಕುದಾನೆ ಪಣಪುನಂಚಿತ್ತಿನ ಒಂಜಿ ಸ್ಥಿತಿ ಬನ್ನಗ ಇಂಬೆಗ್ ಭಯತೊಟ್ಟಿಗೆ ಭಕ್ತಿ ಸೃಷ್ಟಿ ಮಲ್ಪೊಡು ಪಣಪುನಂಚಿತ್ತಿನ ಉದ್ದೇಶರ್ದಾವರ ಆನಿದ ಕಾಲದ ತುಳುವೆ ಪರಪುನಂಚಿತ್ತಿನ ತುದೆಕುಲಾಗಿವೆ ಲಾಗಿದು ಅಲ್ತುರ್ದೊಂಜಿ ಕಲ್ಲು ದೆಪ್ಪುವೆ ಬನತ ನಡುಟು ಪಾಡುವೆ ಪಾಡ್ದು ಪನ್ಪೆ ಎಂಕ್ ಜನ್ಮ ಕೊರ್ನಾಯೆ ಎನ್ನ ಅಮ್ಮೆ ಈ ಜಗತ್ತಿಗೆ ಜನ್ಮ ಕೊರ್ನಾಯೆ ಏರು ಆಯೆ ಬೆಮ್ಮೆ ಎಂದು ಪಂಡೆ. ಒಂದು ಬೆಮ್ಮೆರೆ ಕಲ್ಲು ಬೆಮ್ಮೆರೆ ಬನ, ನಾಗನ ಕಲ್ಲು ನಾಗಬನ, ಗುಳಿಗನ ಕಲ್ಲು ಗುಳಿಗಬನ, ಪಿಲ್ಚಂಡಿ ಕಲ್ಲು ಪಿಲ್ಚಂಡಿ ಬನ, ಜುಮಾದಿ ಕಲ್ಲು ಜುಮಾದಿ ಬನ, ಇಂಚ ಬನತ ನಡುಟು ಆರಾಧನೆ ಮಲ್ತೊಂದು ಬತ್ತೆ. ಕಾಟು ಕಲ್ಲನ್ನು ದೀದು ಕಾಡ ಪುರ್ಪೋನು ಕೆರ್ತದು ತೋಡ ನೀರಿನ ತಲಿತದು ಮಲ್ತೊಂದು ಬತ್ತನಂచెತ್ತನ ಆರಾಧನೆಗೆ ಆ ಶಕ್ತಿಲು ಅನುಕೊರಿಯ ಇಂಬು ಕೊರಿಯ ಅಂಚುತ್ತಿನ ಶಕ್ತಿಲೆಗ್ ಆರಾಧನೆ ಮಲ್ಪುನಂಚಿತ್ತಿನ ಸಂದರ್ಭಡು ಆ ನಾಗೇಂದ್ ಆರಾಧನೆ ಮಲ್ಪುನಂಚಿತ್ತಿನ ಆ ಸತ್ಯ ಚಿತ್ತೊಳಗೆ ವಾರೀತಿದ ಆರಾಧನೆ. ಅಪಗ ಭೂಮಿ ಸುಡು ಸುಡು ಒಂದು ಪಣಪುನಂಚಿತ್ತಿನ ಪೊರ್ತು ಬೇಶ್ಯ ತಿಂಗಳು ಬೇಶ್ಯದ ಬೆಂಕೆಗೆ ಪನಿಬರ್ಸ ಬರಡು ಪಂಡದು ಪ್ರಕೃತಿನ ನಟ್ಟು ನಂಚಿತ್ತಿನ ದೇವೆರಡ ಅರಿಕೆ ಮಲ್ಪುನಂಚಿತ್ತಿನ ಪೊರ್ತು. ಅಪಗ ಆ ಕಾಡದ ನಡುಟು ಆಯೆಪಾಡಿನಂಚಿತ್ತಿನ ಆ ನಾಗನ ಕಲ್ಲಿಗೆ ತನುಮೈಪೊಡು ಪ್ರಕೃತಿ ಸಂಪಾವಡು ತನುಮುಖೇನ ದೇವೆರನಂಕ ಒಲಿದು ಬತ್ತದು ನಮನ ಸಂಪು ಮಲ್ಪೇರು ಪಂಡದು ಪಶುಕುಲೆಡು ಮೇಲಾಯಿನಂಚಿತ್ತಿನ ಪಶು ಗೋವು ಫಲಕುಲೆಡು ಮೇಲಾಯಿನಂಚಿತ್ತಿನ ಫಲ ಅವು ಕಲ್ಪ ವೃಕ್ಷದ ಫಲ. ದಾಯಿಗ್ ಒಂಜಿ ವ್ಯಕ್ತಿನ ಬಡವುಗಾಪಿನ ಸೊತ್ತು ಬಾಜೆಲ್ಗಾಪುಜಿ, ಬಾಜೆಲ್ಗಾಪಿನ ಸೊತ್ತು ಅವು ಬಡವುಗಾಪುಜಿ. ನಂಗೆ ಜೋರು ಬಡಾಪುಂಡು ಮೃಷ್ಟಾನ್ನ ಭೋಜನ ಅಲ್ಪ ಉಂಡು ಅಂಡ ಅವೆನು ತಿಂದಂದಂಡ ನಮ್ಮ ಬಾಜೆಲರಪುಂಡೋ ಬಾಜೆಲರಪುಜಿ. ಅಪಗ ಬೋಡ್ತಿನಾತ್ ನೀರುಂಡು ನಂಗೆ ಎಡೇನ ನೀರು ಪರ್ಪ ಅಂಡ ನಂಗೆ ಬಡವರಿಪುಂಡೋ ಬಡವರ ಪುಜಿ ಬಾಜೆಲ್ ಮಾತ್ರ ಅರಪುನು. ಅಪಂಡ ಬಡವುನ್ಲ ಬಾಜೆಲನ್ಲ ರಡ್ಡೆನ್ಲ ಅರಪವು ನಂಚುತ್ತಿನ ಶುದ್ಧವಾಯಿನ ಶ್ರೇಷ್ಠವಾಯಿನ ರಡ್ಡು ಸೊತ್ತುವವು ಕೆಂಡ ಅವು ಪೇರು ಬೊಕ್ಕ ಬೊಂಡೋ ಅಂಚಾಯಿ ನೆಡ್ದಾವರ ಅವೇನೇ ತನು ಪಣ್ಪುನ ನಿಲೆಟ್ಟು ಇಡೀ ಕುಟುಂಬ ಸೇರ್ದು ಆ ಬನತ್ತ ನಡುಕು ಬೇಷ ಸಂಕ್ರಾಂತಿ ದಾನಿ ಒಂಜಿ ಕೊಂಡೆ ತನು ಒಂಜಿ ಬೊಂಡ ಪತ್ತೊಂದು ಪೋದು ತನಕುಲು ತಿನ್ಪುನಂಚಿತ್ತಿನ ಆ ಸೊತ್ತುಲೆನ ಪ್ರತೀಕವಾದ ಪೊರಿ ಬೆಲ್ಲ ಪರಂದುದ ಒಟ್ಟಿಗೆ ಅವೇನು ತಂಬಿಲ ಪಣಪುನ ನೆಲೆಟ್ಟ ದೀಪುನಲ್ಕ ಅವಳು ನಾಗನ ಕಲ್ಲಿಗೆ ಕೊನದು ಮೈತಿನಂಚಿತ್ತಿನ ಈ ತನು ಬಲಸಿನಂಚಿತ್ತಿನ ತಂಬಿಲದ ಒಟ್ಟಿಗೆ ಪ್ರಕೃತಿದ ಮಟ್ಟಿಲ್ಡ್ ಅವ್ಯಕ್ತವಾಯಿನಂಚಿತ್ತನ ಶಕ್ತಿನ ಪ್ರಾರ್ಥನೆ ಮಲ್ತಿರು. ಸ್ವಾಮಿ ನಾಗದೇವರೇ, ಎಂಕುಲು ಮೈತಿನಂಚಿತ್ತಿನ ತನು ಒಂದು ಕಡಲಿಗೆತ್ತಡು ಎಂಚಪ್ಪ ಒಂದು ಕಡಲಿಗೆತ್ತುನು ಮೈತಿನಿ ಒಂಜಿ ಕೊಂಡೆ ಪೇರು ಒಂಜಿ ಬೊಂಡ ಮಾತ್ರ ಅಪಗಂದ ಉದಿಯಂಚ ಕಡಲಿಗೆತ್ತುನೊಂದು ಕೇಂಡ ಐತ ಅರ್ಥ ಆತ ಬರ್ಸ ಬರಡು ಒಂದು ಮಲ್ತಿನ ಪ್ರಾರ್ಥನೆ. ಆತ ಬರ್ಸ ಬತ್ತನಂದ ಆ ಬರ್ಸದ ನೀರದ ಒಟ್ಟಿಗೆ ಸೇರಿನಂಚಿತ್ತನ ಈ ತನು ಬನುರ್ದು ತೋಡು ತೋಡುರ್ದು ಪಲ್ಲ ಪಲ್ಲರ್ದು ಕಿರೆ ಕಿರೆಡ್ದು ತುದೆ ತುದಿರ್ದು ಕಡಲಿಗೆತ್ತೊಡು ಐತ ಅರ್ಥ ಆತ ಬರ್ಸ ಬತ್ತಂಡ ಪ್ರಕೃತಿ ಅವು ಸಮೃದ್ಧವಾದಿಪ್ಪುಂಡು ತನಕಲೆಗ್ ಬೋಡಾಪುನಂಚಿತ್ತಿನ ಸರ್ವ ವಿಧತ ಒಂಜಿ ಗಿಡಮೂಲಿಕೆದ ಮರ್ದುದೊಟ್ಟಿಗೆ ಒಂಜಿಗೇನದ ಬಂಜಿ ಜಿಂಜಾಯರೆ ಬೋಡಾಪುನಂಚಿತ್ತಿನ ಸರ್ವ ಪಡಿಕುಲ್ಲ ಪ್ರಾಪ್ತಿಯಾಪುಂಡು. ಪಕ್ಕಿ ಪರಣೆಲಾದಿಪ್ಪು ಪ್ರಾಣಿವರ್ಗೋಲಾದಿಪ್ಪು ಜಂತುವರ್ಗೋಲಾದಿಪ್ಪು ಅಕ್ಕುಲು ಸುಕ್ಷೇಮಡಿಪ್ಪುವ ಪಣಪುನಂಚೊತ್ತಿನ ಮಲ್ಲ ನಂಬೊಳಿಗೆ ನಮ್ಮ ತುಳುವಡಿತ್ತಂಡು ಅಂಚಾಯಿ ನಡೆದ ಅವರ ಇಡೀ ಕೂಡು ಕುಟುಂಬ ಪೋದು ಅವಳು ತನುಮೈಪನ ತೊಟ್ಟಿಗೆ ಇಡೀ ಕೂಡು ಕುಟುಂಬದ ಪೊಲಬು ಅವಳು ಅಕ್ಕಲ್ಡ ಇತ್ತಂಡು. ಕ್ರಮೇಣ ಈ ಬನುಕುಲು ಸಂಸಾರ ವೃದ್ಧಿಯಾಯಿನಕ್ಕೆ ತಕ್ಕ ಬರಿಕೊಂಜಿ ಬನ ಪಣಪುನಲ್ಕ ಒರಿದಿತ್ತಂಡು. ಬನ ಪಂಡ ಕಾಡು ಇನಿಕೋಡೆ ಕಾಡ ನಡುಟು ಕಾಟು ಕಲ್ಲುಡು ನಮ್ಮೊಂದಿತ್ತಿನಂಚಿತ್ತಿನ ಕಲ್ಲು ಪರಿವರ್ತನೆ ಆದ ಒಂಜಿ ಶಿಲ್ಪ ಕಲಿತ ಉರುಟು ಬತ್ತಿನಂಚಿತ್ತಿನ ನಾಗನ ಜಿಡೆತ ಬನ್ನಾಟಿಗೆ ಇತ್ತಿನಂಚಿತ್ತಿನ ಕಲ್ಲು ಪಾರದ ನಂಬುವ ಬೋಡು ಈ ರೀತಿ ನಂಬುಡು. ಆಂಡ ಈ ರೀತಿ ನಂಬುನೆತ್ತ ಒಟ್ಟಿಗೆ ಕಾಡು ನಾಶ ಆವಂದನಲ್ಕ ತೂವೊಡು. ಕಾಡು ನಾಶ ಆನಂದಂಡ ಖಂಡಿತವಾದ್ಲ ಅವು ನಾಗದೇವಿರ್ನ ಒಂಜಿ ಸಾನ್ನಿಧ್ಯ ಅತ್ತಂಡ ಸರೀಸೃಪಲೆಗೆ ಬದುಕೆರೆ ಅವಕಾಶ ದಾಂತೆ ಪ್ರಕೃತಿ ನಾಶ ಆನಂದಂಡ ನಮ್ಮ ನರನಾಡಿ ದೋಪಾದಿಡು ಇಪ್ಪು ನಂಚಿತ್ತಿನ ಆ ಸೌಖ್ಯ ಕೊರಪುನ ನಾಗಶಕ್ತಿ ನಮಕ್ ಆರೋಗ್ಯನು ದೂರ ಮಲ್ಪುಂಡು, ರೋಗನುಂಡು ಮಲ್ಪುಂಡು. ಅಂಚಾಯಿ ನಡೆದ ಅವರ ನಮ ವಾಕಾರಣುಗಳ ಕಾಂಕ್ರೀಟದ ಕಟ್ಟೆ ಕಟ್ಟದ ನಾಗನ ನಂಬು ನೆರ್ದಲ ಪ್ರಾಮುಖ್ಯವಾದ ಬನುಕ್ಲೆನು ಒರಿಪುನಂಚಿತ್ತಿನ ಸಂಕಲ್ಪ ಮಲ್ಪುನಂಚಿತ್ತಿನ ಅಗತ್ಯತೆ ಉಂಡು. ವಾ ಮಣ್ಣಡು ಮರಿ ಪರಪುಂಡೋ ಮರಿ ಪರತಿನಂಚಿತ್ತಿನ ಮಣ್ಣು ಅವು ಚರ್ಮ ವ್ಯಾಧಿಗೆ ಮರ್ದು. ಮರಿ ಸುಯಿಂತಿನ ಮಣ್ಣು ಓಡೆವರೆ ಮುಟ್ಟ ಮರಿ ಸುಯಿಂಪುಂಡೋ ಅಡೆವರೆ ಮುಟ್ಟ ಕುಷ್ಠರೋಗ ಬರ್ಪುಜಿ. ಅಂಚಾಯಿ ನಡೆದ ಅವರ ನಮ್ಮ ನಾಗಾರಾಧನೆ ಅಜತಪ್ಪಂದಿನಲ್ಕ ತೂಪುನಂಚಿತ್ತನ ಜಬದಾರಿ ನಮ್ಮವು. ದಾಯಿಗುಂದು ಕೇಂಡ ನಮಯಿನಿ ಮಾತ ಕುಟುಂಬ ಅಡೆ ಪೋಪುನ ದೂರಾತಂಡು ಒಂಜಿಕೊಂಡೆ ತನು ಮೈಪು ನಡೆ ನಮ್ಮ ಸಾರಕೊಂಡೆ ತನು ಮೈಪುವ ಅಂಡ ಸಾವಿರ ಸಂಕದ ಕುಟುಂಬ ಅವಳು ಸೇರುಜಿ ಸಾವಿರ ಜನತ ಪ್ರತೀಕವಾದ ಒಂಜಿ ರಡ್ಡು ಜನ ಪೋಪುನಂಚಿತ್ತನ ಸ್ಥಿತಿ ನಿರ್ಮಾಣ ಆತಂಡು. ಹಿರಿಯ ಅಜ್ಜಿನ ಕೈಟು ಇಡೀ ಕುಟುಂಬದ ಕಿಟ್ಲಿ ನಿಲಿಕೆ ಪೇರು, ಗೋಣಿ ನಿಲಿಕೆ ಬೊಂಡ ಅವು ದಾದೆಕ್ಕಂದು ನಂಕ ಅರ್ಥ ಆಪುಜಿ. ನಾಗಗ ಗತಿ ಕೆಟ್ಟ ಅತ್ತು ನಂಕ ಮತಿ ಕೆಟ್ಟ ಪಣದು ಗೊತ್ತಾಪುಜಿ. ಇಂಚ ಮಲ್ಪಡೆ ಪ್ರತಿ ವರಿಲ ಬನತಡೆ ಪೋದು ನಾಗಗ ತನುಮೈಪುನ ಸಂದರ್ಭಡು ನಿಕಲ ಉಪಸ್ಥಿತಿರುಪ್ಪುಲೆ. ಆತ ಮಾತ್ರ ತಂದೆ ನಾಗಗ ಮೈತಿನಂಚಿತ್ತಿನ ತನು ಅವು ಭೂಮಿಗೆ ಕಂತುಡು. ವಾಕಾರಣುಗುಲ ಕಟ್ಟಿನಂಚಿತ್ತಿನ ಕಾಂಕ್ರೀಟದ ಕಟ್ಟೆ ಐಟ್ ಆ ಪೇರು ಜಪ್ಪೆರೆ ಇಪ್ಪುನಂಚಿತ್ತಿನ ಆ ಒಟ್ಟೆ ಐಟ್ ಜತ್ತಿನಂಚಿತ್ತಿನ ಪೇರುನು ಜಿಂಜಯರೆ ಕಟಾರದ ತೊಟ್ಟೆ ನೇರ್ದು ನಮ ಮಡೆಪಾಡ್ನಂಚಿತ್ತಿನ ಬಾಟ್ಲಿಲೆಡು ಕುಪ್ಪಿ ಕುಪ್ಪಿ ತೀರ್ಥ ಪಂಡದವಿನ ಪತೊಂದು ಕೊನಪ ಪ್ರಾತಃ ಸಂಧ್ಯಗು ಮೈತಿನಂಚಿತ್ತಿನ ಆ ತನು ಸಾಯಂ ಸಂಧ್ಯಾ ಅತ್ತಂಡ ಮನದನಿ ಕೊಣದು ಪರಪುನಂಚಿತ್ತನ ಸ್ಥಿತಿ ಆತಂಡು ಉದೆನ ತೀರ್ಥ ಅಂದನಿ ಕುಲುವ ಆ ಕಾರಣಗುಲ ದೆತ್ತೊನಡೆ ಅವಳು ಏರು ನಾಗಗ ತನುವೈಪೇರ ಅಕುಲು ಆ ಪೊರ್ತುಡು ಕೊರಪುನಂಚಿತ್ತಿನ ತೀರ್ಥ ಮಾತ್ರ ಅವು ಶ್ರೇಷ್ಠ ಹೊರತಾದ ನಮ್ಮ ಭೂಮಿಗೆ ಕಂತೊಡಾಯಿನವೆನು ನಮ್ಮ ತೊಟ್ಟಿಡು ಪತ್ತೊಂದು ಬರ್ಪುನ ಅತ್ತಂಡ ಬಾಟ್ಲಿಡು ಪತ್ತೊಂದು ಬರ್ಪುನಂಚಿತ್ತಿನ ಕಜ್ಜೊ ಮಲ್ತೊಂದುಳ್ಳ. ಐರ್ದಲ ಪ್ರಾಮುಖ್ಯವಾದ ನಮ್ಮ ಮಲ್ಪೊಡಾಯಿನದಾದ ನಾಗನಡೆ ಪೋದು ನಮ್ಮ ಮೈಪೊಡಾಯಿನಂಚಿತ್ತಿನ ತನುತ ಅಂಚನೆ ಕೊರಡಾಯಿನಂಚಿತ್ತಿನ ತಂಬಿಲದ ಒಟ್ಟಿಗೆ ನಮ್ಮ ಮಾತಿರ್ಲ ಒಗ್ಗಟ್ಟಾದ ಪೋದು ನಮ್ಮ ನಾಗಾರಾಧನೆ ಮಲ್ಪೊಡು. ಆ ಬನತ್ತ ಪೊಲಬು ನಮ್ಮ ಮೂಲದ ಪೊಲಬು ನಮ್ಮ ಕುಟುಂಬಗು ತಿಕ್ಕೊಡು ಪಣಪುನಂಚಿತ್ತಿನ ಸಂಕಲ್ಪದೊಟ್ಟಿಗೆ ನಮ್ಮ ಆರಾಧನೆ ಮಲ್ಪುಗ. ಒಂದು ತುಳುನಾಡದ ನಾಗಪ್ಪನ ಆರಾಧನೆ ಆಂಡ್ ನನ್ನ ನನ್ನೊಂಜಿ ಎಗ್ಗೆಡು ಅಣ್ಣಪ್ಪನ ಆರಾಧನೆ ಪಂಡ ಕುಟುಂಬದ ದೈವದೇವಿರ್ನ ಆರಾಧನೆ ಅಂಚೆನೆ ಕುಟುಂಬದ ಮುಡಿಪುದ ಬಗೆಟ್ ಯಾನ ದುಂಬುದ ಎಗ್ಗೆಡು ತೆರಿಪಾವೆ. ನಿಕಲು ಮಾತಿರ್ಲ ಎನ್ನ ಈ ವಿಡಿಯೋನು ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚೆನೆ ಐಕ್ ಲೈಕ್ ಮಲ್ತದು ಅವೆನ ಶೇರ್ ಮಲ್ಪುಲೆ. ಸೊಲ್ಮೆಲು.